ವಿದ್ಯೆ ಬರ್ತಿ ಅಪ್ಪೆ ಅಮ್ಮೆ ಬೊಕ ದಾದಿಗೆ ಏರ್ನ ಅಪ್ಪೆಮ್ಮೆ ಎನ್ನ ಈರ್ನ ಎಂಟ್ರೈತಿ ಅಂದೆ ಸುಮಾರು ಪಾತ್ರ ನಿನ್ನಡ ಅಂದ ಈ ಏರು ಈ ವಾವೂರ್ದಾಯ ಮುಲ್ಪ ತಿರುಗಿರ ಕಾರಣದಾನೆ ಗುರುಕುಲಿಗೆ ನೆರ್ಪುಂದಾಯ ವಾ ಊರೊಂದು ಗೊತ್ತಿದ್ದಣ್ಣ ಚಿತ್ರಾಪುರದ ಹಾ, ಬೇತೆ ಗೊತ್ತಿದ್ದೇನೆ ಅಂತ ನಾನು ಗುರು ಮಾತಾಡ್ರೆ ಇಲ್ಲಿ ಪುನಃ ತಾಕತ್ ಗೊತ್ತೇನೆ ಅಂತ ಅಪ್ಪೆಮ್ಮೆ ಓ. ಅಪ್ಪ ಆಯ್ತು ಅಮ್ಮೇರ್ ಮಾತ್ರ ಅಂದ ಮಾರ್ರೆ. ಆ, ಅಂಚ ಐದು ಕಾಕಲು ಓಡಿ ಹೋಗ್ತೀರಿ ನಿಂಗೆ ಗೊತ್ತಿದ್ದಿ ಹಾ. ಗುರುಕುಲ ಅಲ್ಪ ವಿದ್ಯೆ ಕಾಲ್ಪುರ ಒಂದಿಲ್ಲ ಕಾರ್ಯಕ್ಕೆ ಹೋಗುದು ಅಂತ ಗುರು ಮಾಟ ನಾನು ಬರ್ಪುಜಿ ಒಂದು ಬರ್ತೀನಿ ನನ್ನ ಓಲ ಅಂದ್ರೆ ನಾಟದ ಅಲ್ಲ ತಿನ್ಕಾಲ ನಿನ್ನ ಪುದರ್ ನಾಟಿನಾಗ ಇಲ್ಲಿ ಬರ್ತಾರೆ ನಟನಾಗಿ ಕಾಣ್ತದೆ ನಿನ್ನ ಪುದರ್ ಗೋಪಿ ಗೋಪಿಂಗ ಅಂದ. ಎಡ್ಡೆ ಪುದರ್ ಎಡ್ಡೆ ಪುದರ್ ಎಡ್ಡೆ ಬದಾರ್ ಮಂದಿ ಎಡ್ಡೆ ಇದ್ದಿನಲ್ಲ ಇಂದಲ್ಲ ಬದಲ್ ಮಲ್ಪಿಲೆ ಗಿಚ್ಚಿ ಗೋಪಿ ಅತ್ತ ಅವಂದೆ ನಿನ್ನ ವಿಷಯ ನೀ ಪಂಡ ಯಾನೇನು ಗೊತ್ತು ನನಗೆ ಏರ್ ಏನೇ ಗೊತ್ತು ಮನೆ ಮಂಟೆ ಮೆಚ್ಚಡ ಬಾತೆ ಮಂಡೆ ಹೆಚ್ಚಳ ಆಗ್ತದೆ ಅಂಡ ಸಾದಿ ತಿಕ್ಕಿನ ಹಾ. എനിക്ക് ಪರಿಚಯ ಇತ್ತು ಈರ್ನ ಹಾ ಈರ್ ಏನು ಎನ್ನ ಪುದರ್ ಚಂದ್ರಿ ಅಂದೆ ಹಾ ಅಂದ ಎಂಕಲ ಅಮ್ಮೆ ಇಜ್ಜಿಯ ಅವು ಎಣ್ಣ ಅಮ್ಮೆ ಆವಂದು ಅಪ್ಪೆಲ ಇಜ್ಜಿ ಅಪ್ಪೆಲ ಇಜ್ಜಿ ಅಂಕೆ ನೀರು ಎಣ್ಣ ಜಾಗ ಇಲ್ಲ ನಾನು ಅಪ್ಪ ಮೇಜಿ ರೊಟ್ಟಿ ಚೆನ್ನಾಗಿ ಕೇಳಿ ಅತ್ತಿಯ ಒರಿಯದಲ್ಲ ಅಪ್ಪ ಮೇಕಿಂದ ಸುಧಾರಿಸ್ತದೆ ನಿನ್ನ ಮೇ ಕಮ್ಮಿ ಅಲ್ಲ ఒక ಆಪಣ ಅಂಚ ಆ ಪೂಜಾತ ನನ್ನ ಭಾರಿ ದುಃಖ ಬರ್ತನೆ ಈರ್ದಾನೆ ಮತ್ತೆ ಈರ್ಲೊಂಜಿ ಪಾಪದ ಅಂದ ಪಾಪದೇನೆ ನಿಜವಾದ ಅಂದ. ಏರೋ ಎನ್ನ ಅಮ್ಮೆರೆಡು ಕಾಡಡು ಪೈನಲ್ಪ ಪಗರಿ ಬಿಡುದು ಕೆರ್ನ ಕೆರ್ನ ಗೆದ್ದೆ ಅನ್ ತೂತೆ ಕೆರ್ಪನೇನು ಹಾ. ಎಲ್ಲಿ ಎತ್ತೆಯ ಹಾ. ಅಲ್ಪಡ್ತಿ ಹಣಲ್ಲ ಬದುಕೊಂಡು ಕಾಲು ಮಣ್ಣದ ಪಾರ್ವತ್ತೆ ಇಲ್ಲ ಈರೆಲ್ಲ ಗೆಲ್ತೀನಿ ಕೆರ್ಪೆರದ ಅನ್ನ ಶ್ಯೆ. ಐನ ತೂಯಿನಂಚಿನ ಯಾನೆ ಹಾ. ಎಂಕಲ್ಪ ದಾನ ಸಾಧಿಸಾಯರ ಸಾಧ್ಯ ಐತಿ ಹಾ. ಹಾ? ಮಲ್ಲ ಮಲ್ಲ ಜನ ಜನಕ್ಕೂ ನಮ್ಮದಾದ ಪಣ ನಮ್ಮನ್ನ ಗೆಲ್ತೇನೆ ಅಂದು ಐಕ್ಯ ಬಡತಿ ಅಲ್ಲ ಪಾರ್ವತ್ತೇನ ಎತೋ ವರ್ಷ ಇಂಚ ಬೇತೆ ಬೇತೆ ಇದ್ದೇನೆ ಕೆಲವು ಜನ ಲೆತ್ತದ ಇಂಕ ನುಪ್ಪು ಕುರಿಯರಿ ಹಾ. ಕೆಲವು ಜನ ಪರಿಯರ ನೀರು ಕುರಿಯರಿ ಹಾ. ಇದೇನು ಮಾತ ತಿಂದದ್ದು ಇದು ಮಲ್ಲ ಏನು ಅಂಚ ಬೇಜಾರು ಬಂತು ಓ, ನಾನು ಈರ್ನ ವಿಷಯ ದಾದ ಗೊತ್ತಿದ್ದೆ ಅಂದ್ರೆ ಇರೇನು ನೆರಿಯ ಬೇಜಾರು ಬಂತು. ಎಂಚಪ್ಪ? ನಾನು ಮಂಡೆ ಎತ್ತು ಇರ್ಲ ಅಪ್ಪಮ್ಮ ಇಜ್ಜಿ ಏರ್ಲ ಇಜ್ಜಿ ಗತಿ ಇಜ್ಜಿ ಬಂದಾಗ ಎಂಕ್ ಎನ್ನವ ಎಣ್ಣೆ ಅಂದಪ್ಪ ಅದೇ ಬುಕ್ಕ ದಾದ ಬರ ಅತ್ತ ಅಂದು ಅವ ಮಾತ ನಮ್ಮ ಪಡೆ ಒಂದು ಬತ್ತ ನಂಚಿನ ಭಾಗ್ಯ ತೊಲ ಹ್ಮ್. ನಂಗೆ ರಡ್ಡು ಜನ ಅಪ್ಪಮ್ಮ ಇಜ್ಜಿ ಅಂದೇನೆ ಪೋಡ ಗತಿ ಇಜ್ಜಿ ಅಂದ್ರೆ ಅತ್ತ ಈಡೆಗೆ ಯಾನ ಇತ್ತನಕ ಈರ್ಲ ಒಟ್ಟಿಗೆ ಬರೋಣ ಇದೇನು ಮಾತು ಅತ್ತ ಓಲ್ ಬೇಲೆ ಕುಂತೂಕ ಯಾರು? ಏರ್ಲಟ್ಟು ಒಣಸ್ಕೂರ್ ಪಿರ್ತೂಕ ಅಂಚ ಮುರಣಿ ಒಂಜಿ ಜನ ಲೆಕ್ಕದು ಕೆನ್ನಲ್ಪ ಬೇಲೆ ಉಂಟು ಒಂದು ಉಂತ ಹೇಳಿ ಹಾ. ಉಂತೇನ ಒಂಜಿ ವಾರ ಬೇಲೆ ಮಾಡ್ತೆ ಹಾ. ಎಂಕ ದಾದನ ತಿನ್ನೋಡ್ಚ ಹಾ. ಈಗ ಪಣಿದ ಪಣ ಕೊಡ್ಲಿ ಕೆನ್ನಾಗ ಆ ದಾನೆ ಮಂತಿರು ಗೊತ್ತು ನಂಗೆ ದಾದ ಎಂಕ ಹಾಕೇರಿಯ ಸಂಬಳ ಜಾತಿನ ತಾ ಅರ್ನ ಬೇಲೆ ಮುಗಿಲತ್ತ ಅಲ್ಲ, ಅಲ್ಲ. ಎಂಕ ಹಾಕೇರಿ ದುಃಖ ಬತ್ತನೆ ಬೇಜಾರಾಗ ಮಜಾ ಅಂದ್ರ ಅಂಚೆ ಸೀದಾ ಬತ್ತೇನೆ ಅಲ್ಲಿ ಬಾರ್ದು ಹಾ. ಬತ್ತನೆ ತಾಳ ತಿಂತ ಜಿಲ್ಲಿಯಾನ ಛೇ. ನಿನ್ನಡ ದಾಲ ಉಂಡ ಏನೇನು ಉಂಟು ಹಾ? ಯಾರು ಗುರುಮಾಟ ಉಡ್ದಿನಿಕ್ಕೆ ಮೂಜಿಗ ಎತ್ತದ ಬಣ್ಣದ ದಾಲ ಗೊತ್ತು ಗೊತ್ತು ಪಾತಾರದ ಇಂಚಿನ ಉಂಡೊಂದು ಬೋಡೆ ಎಂಕ್ಲೇಟಿನ ಉಂಡುದಾಪು ಕೆಲವು ಅಕ್ಲೆಗ ಅಂದ್ರೆ ಉದೇಂಜಿನ ಗುರುಕುಲ ಅಂದ್ರೆ ಜೋರ ಜೋರ್ನಲ್ಲೇ ಗುರು ತಿನ್ಪುಣ ವೇಪುನು ಮಂಡೆ ಹೋಗ್ನು ಒಂಜಿಲಕ್ಕಿ ಅಂದ. ಗುರುಕುಲೆ ತಿಂದು ತಿಂದು ಇಂಚಾತು ಹಾ ಹಾ ಹೊಲ್ತು ಅಲ್ತ ಕಣಾರೆ ದಾದು ದಾಲಕ್ಕೆ ಇತ್ತ ಇಂಕ ತಿಕ್ಕತ್ತ ಒಳ ಒಳ ಪದಿಂಜಿ ಬಚ್ಚಿಲಿತ್ತು ಅವಲಕ್ಕಿ ನೀವು ಅಂದ ಅದೇ ಎಂಕ ತಿಕ್ಕತ್ತ ಎಂಕಿತ ಭಾರಿ ಖುಷಿಯಾನ ಯಾನು ಬರ್ರಿ ಅತ್ತ ಎನೆಲ್ಲ ಕೊಡೆ ಬುಕ್ಕರಿ ಗೊತ್ತಾನೆ ಹಾ ನಮ್ಮ ಏಪಲ ಮಲ್ಲಗಲೇನು ತೂಪುನತ್ತಿಗೆ ನಮ್ಮರ್ತ ಎಲ್ಲಿ ಆಗಲಿ ಪಾಪದಾಗ್ಲಿ ಏರುಳ್ಳೇರ ಏರುಳ್ಳೆ. ಅಕ್ಕಲೇನು ತೋಡಿಗೆ ನಮ್ಮ ಹುಷಾರ್. ದೇವರೇ ಯಾನೇ ನಟ್ಟುನೈ ಎನ್ನಡ್ತಲ ಎಂಚ ನಟ್ಟುನಗ್ಲಿ ಈ ಪ್ರಪಂಚದ ಉಳ್ಳೇರತ್ತ ಉಳ್ಳೇರತ್ತ. ತುಲ ತುಯ್ಯನ ಸರಿಯಾದ ಈ ಲೋಕನು ಕೆಲವು ಜನತ ಈತ ಜಲ್ಯ ಬಾಲಲೇನ ಒಳ ಮಾರ್ಗದ ಬರೀತಿ ಜೆಪ್ಪದ ಬೇಲೆ ಬಂತೊಂದಿ ಪೂಜೆ ರೆಪ್ಪೆ ತಾಯಿ ಆ ಬಾಲ್ಯನ ಸಾಂಕರ ಐಕೆ ಅಂಚಿನ ಯೋಗ ನಂಕ ರಡ್ಡು ಜನಕ್ಕಲು ಇತ್ತಿಬಿಡು ಅಂಚಾದೆ ಇತ್ತೆ ಹನಂಜಿ ಪಾತ್ರ ಬಂಟೆ ನಮ್ಮ ರಡ್ಡು ಜನ ಇತ್ತಿನ ಒರಿ ಎತ್ತಡವರಿ ಒರಿ ಎತ್ತಡವರಿ ಹಾ ನಮ್ಮ ಓಲಾಂಡ ಪೋಯ ಅದು ಓಡಿ ಹೋಗ್ನಿತ ಕೋಂದೆ ಉಳ್ಳಾನೆ ಅಂದ್ರೆ ಒಂದು ಬೇಲಕ್ಕೆ ಅಂತ ಬೇಲೆ ತಿಕ್ಕಂಡ ಒಂಜಿ ಬೇಲೆ ತಿಕ್ಕಂಡ ದಾದಾನಪ್ಪನು ನಮ್ಮ ಸಂಬಳ ಬರಂದೇ ಇರಲ್ಲ ಬೇಲ್ಪ ಇರಲ್ಲ ದಾದಾನಪ್ಪನು ಉವೆ ಬಂಗಾಪುನು ಆ, ಇವ್ರಿಗೆ ಬೇಲೆ ಅನ್ಪದೇ ಅನ್ನಂದು. ನಮ್ಗೆ ಸಂಬಳದ ಬಗ್ಗೆ ಚುರೆ ಅನ್ಪಿ ಚುರೆ ಚುರೆ ಅನ್ಪಿ. ಅಂತ ಬೇಲೆ ತಿಕ್ಕಂಡ ಇರ್ಲ ಬೇಲೆ ತಿಕ್ಕಂಡ ಇರ್ಲ ಬೇಲೆ ತಿಕ್ಕಂಡ ಮಲ್ಲ ಬೇಲೆ ಅಂದ್ರೆ ಎನ್ನ ಬೇಲೆ ಅದ ಈರೆಗೆ ಅನ್ನಂದು. ಬೊಕ್ಕ ಈರೆಗೆ ಮಲ್ಲ ಬೇಲೆ ತಿಕ್ಕಂಡ ಹಾ, ಹಾ. ಈಗ ಏನನ್ಲೆ ತೊಗೊಂಡು ಎಕ್ಕೆ ಸಂಬಳ ತಿಕ್ಕಡ ನಾವು ಪಾಲು ಅಂತ ಪಾಲು. ನಮ್ಮ അടുത്ത് ನಟ್ಟು ನಾವು ಬೇತೆ ಮೂರು ಜನ ಬೇಲೆ ನಾಡು ಮೂರು ಜನ ಮೂರು ಜನ ನಕ್ಕರು ఏయండి ఇప్పుడు ಎಲ್ಲ ಜೋರ್ದವ ఎక్కడి నుంచి బాధ్యత వాముడు దక్కులు ఇప్పుడు ಆತರಲ್ಲ ಇಂಚಿನ ಆತರ ಅಂತ వాముడు దక్కులు ఇప్పుడు ಇಗಳು ಊರಿಜ್ಜನ ఊరిచ్చా ಊರಿಜ್ಜಿ నీకు ಊರು ಊರಿಜ್ಜಿ. ಪೋಯಿನವೆ ಊರು అందా ಹಾ అప్పేమేంద్రా ಇತ್ತರಿಗೆ ಅವಳು ಗೊತ್ತು ನಿಗಂಟಿ. ಎಂತ ನಿಗಂಟಿ? ನಿನ್ನ ನಿಗಂಟುಂಟ? ಇತ್ತರಿಗೆ ಎಂಕ್ಲ. ಇತ್ತರಿಗೆನ? ನಾನು ಒರಿಯನು ತೂತೆ. ಒರೇ ಏರನು? ಎನ್ನ ಅಮ್ಮೆಗೆ. ಅಪ್ಪೆನ್ ತೂತು ಜನ ಮೇನ ಮೇರೆ ತೂತಾನ? ನಿಜ. ತಿಕ್ಕೊಂತೀರಿ ಪಾತೆ. ಹಾ, ನೀನು ಒಂದೇ ಇಲ್ಲ ಅಲ್ಲ? ಒಂದೇ ಇಲ್ಲ. ಬೊಕ್ಕ? ಆಹಾಯ ಇಂಗ್ಲು. ಒರಿಯನ ಅಮ್ಮೆಗೆ ಇತ್ತದಲ್ಲ ಯಾರ್ತುವೆ? ಅಂದ. ಇರ್ನ ಅಮ್ಮೆರ್ಲೆ. ಆರು ಗೊತ್ತೇ. ಓ, ಇದು ನಮ್ಮ ಸಾಲು. ಹೌದೇ. ಅತ್ತೆ. ನಿಗ್ಲಿರಲ್ಲಿ ಮುಂದೆ ಆಯ್ತಾ ಮಾತೇನು? ಎಂಕಲ್ ಪಂಡ ಯಾನು ಅವ್ರದಾಗನ ಎಂಕು ಗೊತ್ತಿದ್ದಿ, ಆನು ಅವ್ರದಾರ ಅರೆಗಳ ಗೊತ್ತಿದ್ದಿ. ಅಂಚನೆ ತಿಳ್ಕೊಂಡ ಬತ್ತನ ಎಂಕಲಿಗೆ ಬೇಲೆ ಇಜ್ಜೆಯ್ಯ. ಬೇಲೆ ಒಲನ ಬೇಲೆ ತಿಕ್ಕಿಂದ ಒಂಜಿ ದಿನ ಪೋವತಿ. ಹಾ ಹಾ. ಸಂಬಳ ಗಂಟೆ. ಬೇಲೆ ಇಚ್ಚಿಂದ ನಿಗ್ಲು ಬೇಲೆ ನಡುವೆ ಬತ್ತಿನ ಅಂದು. ಬೇಲೆ ಇತ್ತಿನ ಮಲ್ಪೋಣಿಯಾ? ತಾನೇ ಬೇಲೆ ಮಲ್ಪಂದೆ. ಬೇಲೆ ಎತ್ತಿನ ಮಲ್ಪಣೆ. ಎಂಜಿನ ಬೇಲೆ ಮಲ್ಪೋಯಿ? ಚಿಂಚಿನ ಉಂಡು. ತಾನೇ ಪರಿಹಾರ ಭೂತದಾಯ್ತು ಮತ್ತೆ ನೀರು ಪಾಡ್ವೆ. ನಾನು ಏರಿಯಾ. ಯಾನತ್ತು. ಮರಿಯಲ್ಲ, ಚಿಕನ್ ನೀರು ಪೈಪುನೆ ಅನಗವರು ನೀರು ಪೈಪೋಡು ಮರಿಯಲ್ಲ. ಮರಿಯಲ್ಲ. ಮರಿಯಲ್ಲ ನೀರು ಪೈಪರಜ್ಜಿ ಆಯ್ತಾ? ಬರ್ಸ ಪೂಜಾ. ಪರ್ಸವರ ಡ್ಯಾಮ್ ಕೂಡ ಆತಂದು. ಈ ಚಂಗಿ ಅಪ್ಪನಿಗೆ ಹತ್ತು ಮಾರೆ ಭೂತದಂಚ ಮರ್ಯಾದೆ ಕೊಡು. ಬೇಲೆ ಅಂತ ಕೊನ್ನೇದು ಬುಕ್ಕ. ಹಾ. ವರ್ಷ ಬರಡು ದಾಳವರು ನಮ್ಮ ಬೇಲೆ ನಮ್ಮ ಹೊರ್ಪು. ನಿನ್ನ ಬೇಲೆ. ನಮ್ಮ ಹೊರ್ಪುಗೆರಾ? ಮರಿಯಲ್ಲ ಮಲ್ಪಡಿಸಿ. ಹಾ. ಹೌದು, ಬೇಸ ಬೇಲೆ ಮಲ್ಪೆ. ಪಣ್ಯ ಮಲ್ಪೊಲಿ ಗೊತ್ತು ವಿಕಾಸದಲ್ಲ ಬೇಲೆ ಎತ್ತಿನ. ಮಲ್ಪೊಲಿಯಾ? ಮಲ್ಪೊಲಿ ಮಲ್ಪೊಲಿ. ಕಂಗದ ತೋಟ ಬಿಡ್ಪಾರ ಅಪ್ಪಣ? ಹಾ? ಕಂಗದ ತೋಟ ಬಿಡ್ಪಾರ ಅಪ್ಪಣ? ಗುಡ್ಪೋಣದಯ ಗುಡ್ಪದ ಇಜ್ಜ. ಅಂಚತ್ಯ ಆಯ್ತಾ? ಮುದೇಲ್ ಬಿಡ್ಪಾರ ಅಪ್ಪಣ? ಮುದೇಲ್. ಹಾ. ಗೊಬ್ಬರ ಮಾಡ್ರಿ ಅಪ್ಪಣ? ಗೊಬ್ಬರ ಆಡು. ತುಂಬುದು. ತುಂಬುದು ಪಾಡು. ಹಾ. ಇರ್ಲ ಸೇರೋದು ಮಾತ್ರ. ಬೇಲೆ ಕೊಪ್ಪು ಯಾಣ ಮರೆಯ. ಓ, ಈರು ಈರ್ ಬೇನೆ ಇಜ್ಜ. ಜ್ಞಾನ ಬೇಲೆ ಜಾನ್ ಬೆನ್ಬೋಣೆ. ಓ ಅಂದು. ಗೊತ್ತಾಡ್ತಾ? ಸಂಬಳ. ಬೇರೆ ನೇಲಿ ಅಲ್ಲಿ. ಹಾ? ಬೇರೆ ನೇಲಿ. ಹಾ. ಸಂಬಳ. ಅಲ್ಲೇ ಬೇಲೆ ಮಲ್ಪುರ್ದು ಸಂಬಳ. ನಾವು ಕಾರಣ ಉಂಡ ಕೇಳಿ. ಹೇಗೆ ಹೇಗೆ? ಸುರುತ ಒಂಜಿ ತಿಂಗಳು ತಗೊಳ್ಳಿ. ಒಂಜಿ ತಿಂಗಳು. ಅಂದು. ಬೇಲೆ ಬೊಕ್ಕಣ ನಿನ್ನ. ಒಂದು ಬುಕ್ಕ ಬೇಲೆ. ಸುರುಕು ಸಂಬಳ ಬೇಗ ಬೇಲೆ ಬಿಕ್ಕ. ಹ? ಸುರುಕೆ ಅಪ್ಪ ಸಂಬಳ ಕೇಳುವರ ಅಂಚಿನ ಬೆಲ್ ಪೂಜೆ ಇರುವುದು ಲೆಕ್ಕ. ಐದು ಕಾರಣ ಉಂಟು ಸುರುಕೆ ಸಂಬಳ. ಎಂಜಿನೇಕ್? ಇತ್ತೆ ಎಂಕ್ಲೆಗ್ ಬೇಲೆ ಮಲ್ಪೋಣ ಇಜ್ಜ ನಿಕ್ಲೆಗ್ ಇರೆ ಗೊತ್ತುಂಡಾ? ಗೊತ್ತು ಜನ ತೂದ. ಎಂಕ್ಲ ಬೇಲೆ ತೂದಾವಡ್ಚ. ಅಂದು. ಆತನಾಗ ಒಂಜಿ ತಿಂಗಳಿಗೆ ಸಂಬಳ ಕೊರ್ಪುನಂದಾಂಡ ಅಂದು. ಒಂಜಿ ತಿಂಗಳದಲ್ಲ ಬೇಲೆ ಎಡ್ಡೆ ಆಡಿ ಹಾಲವ. ಹಾ. ನಿಕ್ಲೆಗ್ ಎಂಕ್ಲು ಬೊಡ್ಚಿಂದಾನ ಒಂಜಿ ತಿಂಗಳದ ಸಂಬಳನೇ ಪೋಯ್ಜ. ಐತೆಲ್ಲ ಬೇಲೆ ಅವ್ನು ಪೊಲೆ ಸಂಬಳ ಇಜ್ಜಿ. ನೋಡಪ್ಪ. ಐದು ನಿಕ್ಲೆ ಕೊರಿಯಾರಂಡ ಸುರುಕೆ. ಹಾ, ಅವ್ವ ಬೇಲೆ ಮಂತಿನ ಬೊಕ್ಕ ಸಂಬಳ ಕೊರ್ಪಣಿ ಅಡೆ ಬೇವು ಬೇಲೆ ಉಂಟು. ಯಾರು ತೋಟ ಉಡ್ಪಾಗ? ಬಡ ಉಡ್ಬೋರ. ಅಜ್ಜಿ. ಯಜಮಾನ್ರೆ, ಹಾ. ಈತ ಈತ ಎಂಕಲಿಗೆ ಅಂಚಿತ್ತಿನ ಅನುಭವ ಆತುಂಡು ಒಮ್ಮರಣೆ ಮರಣ ಇಟ್ಟು ಬಡದಕ್ಕೆ ನಾವೇ ಹಾ, ಹಾ. ಸಂಜಿಗೆ ಎಲ್ಲ ಪೆಟ್ಟು ಪಡೆರ ಪಲ್ಯ. ಹಾ, ಹಾ. ಆಯ್ತು, ಇಂದು ಏನು ಮಲ್ಪ ಇತ್ತು? ಎಂಕ್ಲ ಬೇಲೆ. ಈತ ಮಾತ ಕೇಳಿದ್ದು ಕಡಲಗಳಾಗಿ ನನಗೆ ಕಾಣುದು. ಈ ರೆಗ್ಲ ಬೇಲೆ ಇಜ್ಜಿತ್ತು. ಎಂಕ್ಲ ಬೇಲೆ. ಸೀರೆ ಗುಂಜೆ ಬೇಲೆ ಬೇಲೆಗೆ ಬರ್ಪಾರ ಅಂತ ಕೇಳೊಂದು. ಅಂಚತ್ತು ಪುಣ್ಯಸ್ಮ ಬೇಲೆ ಬಂದ ಬೇಲೆ ಕೊರ್ಪೇರ ಒಂಜಿ ಜನ ಉಂಡು. ಹಾ ಹಾ. ಎಂಕಲ ಅರಸುಳ್ಳೆ ಅಂಚ ಯಾನ್ ನಾಡೋ ನತ್ತಿ ನಿಕಲ್ ನತ್ತಿ ನೆಟೊಂಜಿ ಏರೋ ಒಂಜಿ ಪುಂಜೋವಿಗೆ ಪೋಡ ಬಾಲೆ ಜೋಕ್ಲೆನ್ ದಾಲ ಬತ್ತೊಂದು ಹೋತಿನ ತೂತಾರ ಮೇಲೆ. ಬಾಲೇನು ಪಾತೊಂದ? ಅಂದು ಒಂಜಿ ಪುಂಜೋವಿನ ಬಾಲ್ತಿನ ತೂತಾರ ನೆಟ. ಇರ್ನ ಅಪ್ಪೆನ? ಹೇಯ್ಯೇ, ಎಲ್ಲ ಅಪ್ಪೇತ ಈಗ ನಾಡು ಎಂಕಲ ಒಂಜಿ ಪುಂಜೋ ಕೊಡ್ತು ಕಾವೇರಿ ಕೊಡ್ತು ಒಂಜಿ ಪುಂಜೋ. ಆ ಪುಂಜೋ ನಾಡೋದು ಬತ್ತಿನೇ ಬಣ್ಣ ನಿಕ್ಕು ತಿಕ್ಕ. ಬೇಲೆದವ ಗುಂಜು? ಬೇಲೆದ ಮುಂಚೆ ಒತ್ತಿ ಅವು ಎಂಕಲೇ ಕೊಡ್ತೀನ ಕೆಲಸ ಮಾರ ನಿಕ್ಕದಾಗ ಅವು ಅಂಚ ನಾಡು ಬತ್ತಿ ಎಂಜಿನಿಯರ್ ಅಳಸಗಾಡಿ ನಿಕ್ಕಲಿಕ್ಕೆ ಬೇಲೆ ಕೊಡ್ತಾ ಅವಾಗ ನಿಕ್ಕಲು ಎಲ್ಲ ಮುಳ್ಪು ಮುಳ್ಪಳೆ ತಿಕ್ಕಲೆ. ಹಾ. ಯಾನ್ ದನಿಕ್ಕಲೆ ಹೇಳ್ತಾರೆ. ಅಂದ. ಅಲ್ಲ, ನಿಕ್ಕಲೆ ತೂದು ಲೆಕ್ಕ. ಎಂಕಲ್ ಪುನರ್ತೋಡ. ತಿಂಗಳಿಗೆ ಏತ್ ಗೊತ್ತ? ಇಂಗೆ ಕೊರ್ಪುನೆಟ್ಟಿ ಉಳ್ಳೆ ಮಾರ್ರೆ. ಗುಂಜಿ ಕಂಡವಾಡು. ಬೇಲೆ ತೂದು ಒಂಜಿ ಸಾರ ಬರ್ಪ. ತಿಂಗಳು? ತಿಂಗಳು ಒಂಜಿ ಸಾರ. ಹಿರಿಗೆ. ಈ ಇಂಚಿನೇ ಒಂಜಿ ಸಾವಿರ ತಿಂಗಳು? ಸುರು ಸುರು ಖರ್ಚನೆ ಒಂಜಿ ಸಾರ ಬೊಕ್ಕ ಬೇರೆ ತೂದು ಯಾರು ಒಂಜಿ ಸಾರ ಅಂತ. ಹಾ. ತಾನೆ? ಹಾ. ಜಾಗ್ರತೆ ಎಲ್ಲ ಕೊಡ್ಪು ದಿಕ್ಕಲಿ. ಹಾ. ಹಾ. ಬುಧರಾಜಣ್ಣ ಹೇ ಗೋಪಿ. ಗೋಪಿ ಗೋಪಿ ಗೋಪಿ. ಗೋಪಿಯ ನಿನ್ನ ಬುಧರಾಜಿನ? ಚಂದ್ರೆ. ಹಾ, ಗೋಪಿ ಇಲ್ಲ, ಚಂದ್ರ ಇಲ್ಲ. ಹಾ. ಬೇಲೆ ನಿಗಾಂಡು ದಿಕ್ಕೋದು. ಬೇರೆ ದಿಕ್ಕು ನಿಗಾಂಟ ಜಾಗ್ರತೆ. ಇರ್ನ ಪುದರೆಂಚ? ಹಾ? ಬೀರ್ನ ಬುಧಾರ. ಪನ್ಪುಜಿ. ಬುಧಾರಿ ವಾರ ಕೊರ್ಲು ಪನ್ಪುಜಿ. ನಂಬಿಕೆ ಯಾರು ಬಟ್ಟೆಗಾಸಿ ಎಟ್ಟೆ ಮಾಡ್ತೀವಿ ತಲೆಗೆ ಪನ್ಪುಜಿ ಸೀದಾ ಪೋಯಿರ ಪನ್ಪುಜಿ ಉದರೆಂಟೆ 500 ಉಮೇಶ್ ಅಡಿಗೆ ನಂಗೊಂಜಿ ಬೇಲೆ ತಿಕ್ಕಿಲ್ಲ. ಗೊತ್ತು ಬೇಲೆ ತಿಕ್ಕಡ. ಅದನ್ನ ನಂಗೆ ಬೇಲೆ ಗೊತ್ತಿಲ್ಲ, ಅದನ್ನ ನಂಗೆ ಬೇಲೆ. ನಮ್ಮನ್ನು ಮೂರು ಅಂದೆ. ಹಿಂಗೆ ಏರೋದನ್ನ ಅಷ್ಟು ಒಟ್ಟು ಗೊಂಜಿ ಪಾತ್ರ. ಪಾತ್ರ ಬಂಡೆ ನಾಡೊಂದು ಹೊತ್ತನ ನಮ್ಮನತ್ತೆ ಬೇಲೆಗೆ ಜನ ನಾಡೊಂದು ಹೊತ್ತನದ್ದು ಎಲ್ಲೋ ಒಂಜಿ ತಪ್ಪಾತಲೆ ಒಂಜಿ ಇದು ಓಣಂಬಿಯ ಶಿಕ್ಷೆ ಸಯ್ಯಾಡ ಮಂಕಿದಾಯ್. ಆಯನ ಒಟ್ಟಿಗೆ ಒಪ್ಪನ ಹೇಳ್ತಾನೆ ನಮ್ಮ ಆತ್ಮಹತ್ಯೆ ಹೊತ್ತು ನೋಡಿ.